ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ಸವೀಸ್ ರಸೋಯಿಗೆ ಸ್ವಾಗತ. ಇನ್ನು ನಮ್ಮ ಮಲ್ಪುನಂಚಿನ ಒಂಜಿ ರೆಸಿಪಿ ಶುಂಠಿದ ಶರ್ಬತ್ ಟೈಪೆ. ಅವು ಇಮ್ಯೂನ್ ಬೂಸ್ಟರ್ ಅದು ಯೂಸ್ ಮಲ್ಪೊಲಿ. ಶುರುಕು ಶುಂಠಿದ ಚೋಲಿದೆತ್ತದ ಅವೇನೊಂಜಿ ಬ್ಲೆಂಡರ್ ಪಾಡ್ಲೆ ಅದಕ್ಕೆ ಜೀರೆಲ್ಲ ಮಿಕ್ಸ್ ಮಂದೆ ಅವೇನು ಪೊಡಿ ಮಂತದ್ದು 1 ಲೀಟರ್ ನೀರು ಕೊದ್ದೆರೆದಿದ್ದು ಐಕು ಪಾಡ್ಲೆ. ಈ ಜೀರಿಗೆ ಬೆರಿಬೇನೆಗೆ ಪೂರ ಮಸ್ತ್ ಎಡ್ಡೆ ಅಂಚ ಶುಂಠಿ ದೊಟ್ಟು ಜೀರಿಗೆ ಎಲ್ಲ ಆ್ಯಡ್ ಮನ್ಪಲೆ. ಎಡ್ಡೆ ಕೊದ್ದೊಂದು ಬಂದಾಗ 1 ಕಪ್ದ ಶುಗರ್ ಪಾಡ್ಲೆ. ಸ್ಲೋಟ್ 20-25 ನಿಮಿಷ ಕೊದ್ದಲೆ. ಒಂಚೂರು ಸ್ಟಿಕ್ಕಿ ಆವಡು ಸಿರಪ್ ಟೈಪ್ ಇತ್ತವೇನ ಅರ್ತದ ಚಪ್ಪರೆ ಬಿಡ್ಲೆ. ಒಂಜಿ ಲೀಟರ್ ಇತ್ತಿನ ಕುದಿದ 1/2 ಲೀಟರ್ ಬೈದಂಡೆ. ಈ ಮಿಕ್ಸ್ಚರ್ನ ಬಾಟಲ್ಡ್ ಪಾಡ್ದು ಗೆತ್ತದಿಯಲಿ ಏರ್ ಟೈಟ್ ಬಾಟಲ್ಡ್ ಪಾಡ್ದಿಲ್ಲ. ನಮಗೆ ಅದ ಶರ್ಬತ್ ರೆಡಿ ಮನ್ಪೆರಂಡು ಅದಾಗ ಆ್ಯಡ್ ಮಂತನ್ ನಾಡು. ನಮ್ಮ ಶರ್ಬತ್ ಎಂಚ ಮನ್ಪುನ್ ತೂಕ ಒಂಜಿ ಲಿಂಬೆ ಕಟ್ ಮಂತದ್ದು ಆಯ್ತು ನೀರು ದೆತ್ತ ಪಾಡ್ಲೆ. ಐಸ್ ಕ್ಯೂಬ್ ಬೋಡಾಂಡ ಪಾಡ್ಲೆ. ಐಕ್ ಪುದೀನ ಕಟ್ ಮಂತದ್ದು ಪಾಡ್ದು ಐಕ್ ಈ ಜಿಂಜರ್ದ ಸ್ಕ್ವಾಶನ್ನ 1/4 ಕಪ್ದ ಪಾಡ್ದು ಬೊಕ ಸೋಡಾ ಮಿಕ್ಸ್ ಮನ್ಪಲೆ. ಬೊಕ ಒಂಜಿ ಮಿಕ್ಸ್ ಕೊಡ್ದು ಟೇಸ್ಟ್ ಮಲ್ತುಲೆ. ಎಂಚಾನಂದು ಕಮೆಂಟೆಡ್ ಪನ್ನೆ. ಇಂಚಿನ ಈಜಿ ವಿಡಿಯೋ ನೆಕ್ಸ್ಟ್ ತಿಕ್ಕಗ. ಬಾಯ್.